ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 18/10/20 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ. ದೇಹದ ಸಂಬಂಧುಡು ಬಂಧನ ಉಂಡು, ಐನೇರ್ದವರ ದುಃಖ ಉಂಡು. ಆತ್ಮದ ಸಂಬಂಧುಡು ಪುನಗ ಅಪಾರ ಸುಖ ತಿಕ್ಕುಂಡು. ಓರಿ ಮಾತಾಪಿತನ ನೆನಪುಪ್ಪುಂಡು. ಪ್ರಶ್ನೆ: ವಾಹನ ಶೆಟು ಪುನಗ ಮಾಯದ ಮಿತ್ತು ವಿಜಯ ಪಡೆ ಪುನಃ ಧೈರ್ಯ ಬರ್ಪುಂಡು. ಉತ್ತರ: ಇಂಕುಲು ಕಲ್ಪ ಕಲ್ಪಲ ಬಾಬನ ನೆನಪುಡ್ದು ಮಾಯದ ಮಿತ್ತು ವಿಜಯ್ಯಾದ ವಜ್ರ ಸಮಾನ ಒಂದುಲ್ಲ. ಸ್ವಯಂ ಭಗವಂತನೇ ಎಂಕಲ್ನ ಮಾತಾಪಿತಾದುಲ್ಲಿರು. ಇಂದು ಸ್ಮೃತಿ ಅತ್ತಂಡ ನಶೇರ್ದು ಧೈರ್ಯ ಬತ್ತು ಬಿಡ್ಕೊಂಡು. ಧೈರ್ಯನು ದೀವಣ್ಣ ಜೋಕುಲು ಅವಶ್ಯವಾದ ವಿಜಯಾಪೆರು. ಬೊಕ್ಕ ಸದಾ ಈಶ್ವರ್ಯ ಸೇವೆಡೆ ತತ್ಪರರಾದುಪ್ಪೇರು. ಗೀತೆ. ಇರೇನು ಲೆಪ್ಪರೆ ಮನಸ್ಸು ಹಾತೊರೆಯೊಂದುಂಡು. ಓಂ ಶಾಂತಿ. ದೇವಿ ದೇವತೆಲ್ನ ಪೂಜಾರಿಲೆ ಪಾರಲೌಕಿಕ ಅಪ್ಪ ಅಮ್ಮನ ನೆನಪಂತು ಮಲ್ತೊಂದೆ ಬೈದೇರು. ಬೊಕ್ಕ ಎಂಕ್ಲೆಗ್ ಭಕ್ತಿದ ಫಲನು ಕೊರ್ರೆ ಆ ಅಪ್ಪ ಅಮ್ಮ ಅವಶ್ಯವಾದ ಬರೋಡಾಪುಂಡು ಪಂದು ಭಕ್ತರು ತೆರಿಯೊಂದೇರು. ಅಂಡ ಅಪ್ಪ ಅಮ್ಮ ಏರು ಪಂದು ಪಾಪ ಭಕ್ತರಿಗೆ ತೆರಿದಿನೇ ಹೆಜ್ಜಿ ಲೆಪ್ಪೇರು. ಇಂದೇರ್ದೆ ಆಕಲ್ನ ಸಂಬಂಧ ಅವಶ್ಯವಾದ ಉಂಡು ಪಂದು ಸಿದ್ದಾಪುಂಡು. ಒಂಜಾದುಂಡು ಲೌಕಿಕ ಸಂಬಂಧ, ಎರಡನೆಯದು ಪಾರಲೌಕಿಕ ಸಂಬಂಧ. ಲೌಕಿಕ ಸಂಬಂಧ ಅಂತೂ ಮಸ್ತ್ ಪ್ರಕಾರದ್ದಾದುಂಡು. ಚಿಕ್ಕಪ್ಪ, ದೊಡ್ಡಪ್ಪ, ಮಾಮ ಇಂಚಿನ ಸಂಬಂಧ ಮಹತ್ತಲ ಲೌಕಿಕ ಬಂಧನವಾದುಂಡು. ಆಯ್ನೆಡ್ದವರ ಪರಮಪಿತ ಪರಮಾತ್ಮನ ಲೆಪ್ಪೇರು. ಇಂದು ಅಂತೂ ಜೋಕ್ಲೆ ಗೊತ್ತುಂಡು. ಸತ್ಯುಗೊಟ್ಟು ಒವ್ವೇ ಬಂಧನ ಉಪ್ಪುಜಿ ಎಂಕುಳಿತ ಬಂಧನದುಲ್ಲ ತಮ್ಮ ಸಂಬಂಧಡು ಬರ್ರೆ ಇಚ್ಛೆ ಮಲ್ಪ ಪಂದು ಲೆಪ್ಪೇರು. ಎಂಕುಲು ಮಸ್ತ್ ಪ್ರಕಾರದ ಬಂಧನಡು ಉಲ್ಲ ಪಂದು ಭಕ್ತರಿಗೂ ಗೊತ್ತುಂಡು. ದೇಹದ ಸ್ಮೃತಿ ಪುಣ ಕಾರಣ ಮಸ್ತ್ ಬಂಧನ ಉಂಡು. ದೇಹಿ ಸಂಬಂಧರ್ದು ಒರಿಯೇ ಮಾತ್ಪಿತ ನೆನಪುಪ್ಪೇರು. ಲೌಕಿಕ ಬೊಕ್ಕ ಪಾರಲೌಕಿಕ ಬಾಬನ ನೆನಪು ಮಲ್ಪನೆಟ್ಟು ರಾತ್ರಿ ಪಗಿಳಿದ ಅಂತರ ಉಂಡು. ಇಂದು ಶಾರೀರಿಕ ಬಂಧನವಾದುಂಡು, ಬೊಕ್ಕ ಅವು ಆತ್ಮಿಕ ಸಂಬಂಧವಾದುಂಡು. ಶಾರೀರಿಕ ಸಂಬಂಧಡು ಸತ್ಯುಗೊಟ್ಟುಪ್ಪರು. ದೇಪಂಡ ಅಲ್ಪ ಸುಖದ ಸಂಬಂಧ ಬಂದು ಪನೊಡಾಪುಂಡು. ಮುಲ್ಪ ದುಃಖದ ಬಂಧನ ಪಂದೇ ಪನೊಡಾಪುಂಡು. ಇಂದಕ್ಕೆ ಸಂಬಂಧ ಪಂದು ಪನ್ಪುಜೇರು. ಈ ಪಾತೆರಳು ಸುರುಕು ಗೊತ್ತಿಜ್ಜಂಡು ಇತ್ತೆ ತೆರಿಯೊಂದರು. ಹೇ ಮಾತಾಪಿತರೆ ಬಲೆ ಪಂದು ಅವಶ್ಯವಾದ ತೊಂದುಲ್ಲೇರು. ಬಾಬಂತೂ ಅವಶ್ಯವಾದ ಮಾತೆರೆಗೆ ಸುಖನೆ ಕೊರ್ಪೇರು. ಆಂಡ ಬಾಬಾ ವಾ ಸುಖನು ಕೊರ್ಪೇರು ಪಂದು ಏರೆಗ್ಲ ಗೊತ್ತಿಜ್ಜಿ. ಇತ್ತೆ ಬಾಬನೊಟ್ಟಿಗೆ ಸಂಬಂಧ ಉಂಡು. ಅರೆರ್ದು ಸದಾ ಸುಖ ತಿಕ್ಕೊಂಡು ಸುಖಕ್ಕೂ ಸಂಬಂಧ, ದುಃಖಕ್ಕೂ ಬಂಧನ ಬಂದು ಲೆಪ್ಪೇರು. ಆಯ್ನೆರ್ದವರ ಜೋಕುಲು ಮಾತಾಪಿತನು ಬತ್ತದು ಮಧುರಾತಿ ಮಧುರ ಪಾತೆರನು ತೆರಿಪಲೆ ಪಂದು ಲೆಪ್ಪೇರು. ಆರು ಅಕುಲು ಪರೋಕ್ಷವಾದ ಲೆಪ್ಪೇರು. ನಿಕುಲು ಪ್ರತ್ಯಕ್ಷವಾದ ಲೆಪ್ಪರು. ಹೇ ಪರಮಪಿತ ಪರಮಾತ್ಮ ಪಂದು ಅಕುಲ್ಲ ನೆನಪು ಮಲ್ಪೇರು. ಅಪ್ಪ ಉಳ್ಳೇರು ಪಂದ ಅವಶ್ಯವಾದ ಅಪ್ಪೆಲ ಇಪ್ಪೊಡು ಇಜ್ಜಿ ಪಂದಿತ್ತಂಡ ಅಪ್ಪ ರಚನೆ ಮಲ್ಪನ ಅಂಡಲ ಎಂಚ ಶಿವಬಾಬಾಗ ಜೋಕುಲು ಪತ್ರನು ಎಂಚ ಬರೆಪೇರು. ಶಿವಬಾಬನೇ ನೇರವಾದ ಓದಿರೆ ಸಾಧ್ಯಜ್ಜಿ. ಆಯ್ನೆರ್ದವರನೇ ಶಿವಬಾಬಾ ಥ್ರೂ ಬ್ರಹ್ಮ ಪಂದು ಬರೆಪೇರು. ಶಿವಬಾಬಾ ಅವಶ್ಯವಾದ ಒವ್ವಾಂಡಲ ಒಂಜಿ ಶರೀರವನ್ನು ಧಾರಣೆ ಮಲ್ಪೇರು. ಆತ್ಮಲು ಪರಮಾತ್ಮರ್ದು ಮಸ್ತ್ ಕಾಲ ಕಳೆದೇರು. ಐದು ಬೊಕ್ಕ ಸದ್ಗುರು ತಿಕ್ಕಿನಗ ಕೂಡ ಮಿಲನವಾಂಡು ಪಂದು ಪನ್ಪೇರು. ಸದ್ಗುರು ಪಂದು ಬಾಬಾಗ ಪನೊಡಾಪುಂಡು. ಆರು ಸರ್ವೇರ್ನ ಸದ್ಗತಿದಾತಾದುಲ್ಲಿರು. ಆರು ಬಂದು ಈ ಶರೀರಡು ಪ್ರವೇಶ ಮಲ್ಪೇರು ಪಂಡ ಆರು ಬತ್ತದು ಈ ಶರೀರಡು ಪ್ರವೇಶ ಮಲ್ಪೇರು. ಐದು ಬೊಕ್ಕ ಮೇರೆಗೆ 84 ಜನ್ಮದ ರಹಸ್ಯಂ ತೆರಿಪೇರು. ಬ್ರಹ್ಮನ ದಿನ ಬೊಕ್ಕ ಬ್ರಹ್ಮನ ರಾತ್ರಿ ಪಂದು ಗಾಯನ ಉಂಡು. ಸುರುಕೋ ಪರಮಪಿತ ಪರಮಾತ್ಮ ರಚಯಿತಾದುಲ್ಲಿರು. ಆರು ಬ್ರಹ್ಮ ವಿಷ್ಣು ಶಂಕರನ ರಚನೆ ಮಲ್ಪೇರು. ಅವಶ್ಯವಾದ ಪರಮಪಿತ ಪರಮಾತ್ಮನ ಬ್ರಹ್ಮನ ರಾತ್ರಿನ ಬ್ರಹ್ಮನ ದಿನವಾದ ಮಲ್ಪೆರೆ ಬರ್ಪೇರು. ಪ್ರಜಾಪಿತ ಬ್ರಹ್ಮನ ದಿನ ಪಂಡ ಇಂದು ಪ್ರಜಾಪಿತ ಬ್ರಹ್ಮಕುಮಾರ ಕುಮಾರಿಯರ್ನ ದಿನಲ ಉಂಡು. ಸತ್ಯಯುಗ ತ್ರೇತಯುಗಕ್ಕೂ ದಿನ ಪಂದು ದ್ವಾಪರ ಕಲಿಯುಗಕ್ಕೂ ರಾತ್ರಿ ಪಂದು ಲೆಪ್ಪೊಡಾಪುನು. ಇತ್ತನಿಕುಲು ಜೋಕುಲು ಬಾಬರ್ದು ಸ್ವರ್ಗದ ಆಸ್ತಿನ ಪಡೆಯರ ಬೈದರು. ತ್ವಮೇವ ಮಾತಶ್ಚ ಪಿತಾ ಪಂದು ಅಕಲೆಗಾದೆ ಪನ್ಪೇರು. ಸಕನ ರೂಪೊಡು ಹಗುರ ರೂಪೊಡು ಬತ್ತದು ಖುಷಿ ಮಲ್ಪೇರು. ಮುಖ್ಯವಾದ ಮೂಜಿ ಸಂಬಂಧಲುಂಡು. ಅಪ್ಪ, ಶಿಕ್ಷಕ, ಸದ್ಗುರು ಇಂದೆರ್ದೇ ಲಾಭ ಉಂಡು. ಬಾಕಿ ಚಿಕ್ಕಪ್ಪ, ದೊಡ್ಡಪ್ಪ, ಮಾಮ ಅಂಚಿನ ಸಂಬಂಧದ ಊಕೆ ಪಾತೆರೆಜ್ಜಿ. ಆಯ್ನೆರ್ದವರ ವಾ ಸಂಪೂರ್ಣ ಬಾಬಾದುಲ್ಲಿರೋ ಆರು ಬತ್ತದ ಜೋಕ್ಲೇನು ಸಂಪೂರ್ಣ ಅದು ಮಲ್ಪೇರು. ನಿಗುಲು 14 ಕಲ ಸಂಪೂರ್ಣ ಆದುಲ್ಲರು, ಅನುಭವಿಯಾದುಲ್ಲರು. ಪೇತಕುಲು ಎಂಚ ತೆರಿಯೋನರು
ಓಡೆ ಮುಟ್ಟ ನಿಕುಲು ಜೋಕುಲ ಸಂಗೊಡು ಬರಪುಜರು ಅಡೆ ಮುಟ್ಟಗ ಅಕುಲು ತೆರಿಯೊಂಡ್ರೆ ಎಂಚ ಸಾಧ್ಯ. ಇತ್ತೆನಿಕಲೆ ಗೊತ್ತುಂಡು ಭಕ್ತಿ ಮಾರ್ಗೊಡ್ಲ ಬಂಧನ ಉಂಡು. ಏಪ ರಾವಣ ರೂಪಿ ಪಂಚವಿಕಾರದ ಬಂಧನೊಡು ಪೆರೋ ಅಪಗನೆ ನೆನಪು ಮಲ್ಪೇರು. ಬಾಬನ ಪುದರೆ ಮುಕ್ತಿದಾತ ಪಣದಾದುಂಡು. ಆಂಗ್ಲ ಭಾಷೆದ ಶಬ್ದಲ ಮಸ್ತ್ ಎಡ್ಡೆಂಡು. ಬಾಬಾ ಲಿಬರೇಟ್ ಮಲ್ಪೇರು. ಮನುಷ್ಯರೆನ್ನೆ ಲಿಬರೇಟ್ ಮಲ್ಪೊಡಾಪುಂಡು. ದುಕ್ಕೊಡ್ದು ಮಾಯದ ಬಂಧನೊಡ್ದು ಬಿಡುಗಡೆ ಮಲ್ಪೆರೆ ಬರ್ಪೇರು. ಐದು ಬೊಕ್ಕ ಮಾರ್ಗದರ್ಶಕಲ ಆದುಳ್ಳೇರು. ಒಮಿಳ್ದ ಸಮಾನ ಮಾತೆರನ್ಲ ವಾಪಸ್ಸು ಲೆತೊಂದು ಪೋಪೆರು ಪಂದು ಗೀತೆಡ್ಲ ಉಂಡು. ಐದವರ ಅವಶ್ಯವಾದಿ ವಿನಾಶಲ ಉಂಡು. ಬ್ರಹ್ಮನ ಮೂಲಕ ಸ್ಥಾಪನೆ, ಶಂಕರನ ಮೂಲಕ ವಿನಾಶ ಮಲ್ಪೇರು ಪಂದು ಗಾಯನಲ ಉಂಡು. ಏರು ಸ್ಥಾಪನೆ ಮಲ್ಪೇರೋ ಅಕಲ ಮುಖಾಂತರ ಪಾಲನೆಲಾಪುಂಡು. ಇತ್ತನಿಕುಲು ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ತಯಾರ ಹೊಂದುಲ್ಲಾರು. ದೇಹದ ಬಂಧನನು ಬುದ್ಧಿರ್ದು ದೆಪ್ಪೊಡು. ಸನ್ಯಾಸಿಲು ಗೃಹಸ್ಥನು ಬುರ್ದು ಬಲ್ತು ಪೋಪೇರು. ಆಂಡ ನಿಕುಲು ಗೃಹಸ್ಥ ವ್ಯವಹಾರಡಿತದ್ದು ರಾಜಯೋಗನು ಕಲ್ಪರು. ಜನಕನ ಉದಾಹರಣೆ ಉಂಡತ್ತೆ. ಅಕುಲೆ ಬೊಕ್ಕ ಪೋದು ಅನುಜನಕಾಯರು. ಮಸ್ತ್ ಜೋಕುಲು ಎಂಕುಲು ಜನಕನ ರೀತಿ ಎಂಕುಲ ರಾಜಧಾನಿ ಡುಪ್ಪುವ ಜ್ಞಾನನು ಪಡೆಯುವ ಪಂದು ಪನ್ಪೇರು. ಅಂಡ ಅಂಚನೆ ತುಂಡ ಪ್ರತಿಯೊರ್ಲಾಕಲ ಇಲ್ಲಗ ರಾಜಧಾನಿ ರಾಜರಾದುಲ್ಲೇರು. ಮಾಲಿಕೆರೆಗೆ ರಾಜರು ಪಂದು ಲೆಪ್ಪೊಡಾಪುನು. ಅಪ್ಪ ಬಕ್ಕಲ ಸ್ತ್ರೀ ಜೋಕುಲು ಇಂಚಿನಕುಲು ತೆರಡ ಅವು ಹದ್ದದ ರಚನೆ ಅಂಡು. ರಚನೆಯನ್ಲ ಮಲ್ಪೇರು, ಪಾಲನೆಯನ್ಲ ಮಲ್ಪೇರು, ಬಾಕಿ ಸಂಹಾರ ಮಲ್ಪುಜೇರು. ದೇಪಂಡ ಸೃಷ್ಟಿ ವೃದ್ಧಿ ಪಡೆಯೊಡೆ ಆಪುಂಡು. ಮಾತೆರ್ಲ ಜನ್ಮ ಕೊಡೊಂದೇ ಉಪ್ಪೇರು. ಕೇವಲ ಬೇಹದ್ದದ ಬಾಬಾ ಬತ್ತದು ಹೊಸ ರಚನೆಯನ್ನು ರಚನೆ ಮಲ್ಪೇರು. ಬೊಕ್ಕ ಪರತೆತ ವಿನಾಶ ಮಲ್ಪೇರು. ಹೊಸ ಸೃಷ್ಟಿದ ಸ್ಥಾಪನೆ ಬೊಕ್ಕ ಪರತೆತ ವಿನಾಶನು ಬ್ರಹ್ಮ ವಿಷ್ಣು ಶಂಕರನ ರಚಯಿತಾಯಿನ ಪರಂಪಿತ ಪರಮಾತ್ಮನೆ ಮಲ್ಪೇರು. ಈ ಪಾತೆರನು ನಿಕುಲು ಜೋಕುಲು ಎಡ್ಡೆ ತೀರಿಯೊಂದರು. ಪಾತೆರಂತು ಮಸ್ತ್ ಸಹಜವಾದ ನಿಂದೆತ ಪುದರೆ ದಿವಡಾಪುಂಡು. ಸಹಜ ಯೋಗ ಅತ್ತನ ನೆನಪು, ಭಾರತದ ಜ್ಞಾನ ಅತ್ತಂಡ ಯೋಗ ಪುದರ್ ಪಡೆತುಂಡು. ಬಾಬಾ ಇತ್ತೆ ನಿಕುಲು ಜೋಕುಲಿಗೆ ದೈವಿ ಮತನು ಕೊರ್ಪೇರು. ಇಂದೆರ್ದು ನಿಕುಲು ಸದಾ ಹರ್ಷಿತ ಆದುಪ್ಪರು. ಮಾತಾ ಪಿತರದೆ ಹೊಸ ಸೃಷ್ಟಿದ ರಚನೆಯಾಪುಂಡು. ಎಂಕ್ಲೇನು ಭಗವಂತನಿ ಸೃಷ್ಟಿ ಮಲ್ತೇರು ಪಂದು ಮಾತ್ರೆಗಳ ಗೊತ್ತುಂಡು. ಆಂಡ ಭಗವಂತೆ ಬತ್ತದು ಎಂಚ ಹೊಸ ಸೃಷ್ಟಿನ ರಚನೆ ಮಲ್ಪೇರು. ಹೊಸ ಸೃಷ್ಟಿನ ದತ್ತು ಮಲ್ತೊನರು ಪಂದು ನಿಕುಲಿತ್ತ ತೆರಿಯೊಂದರು. ಮಾತಾ ಪಿತರಂತೂ ಅವಶ್ಯವಾದುಲ್ಲೇರು. ಬಾಬಾ ತಾನೇ ಮೊಕಲ್ನ ಬೆರ್ನ ಮುಖಾಂತರ ದತ್ತು ಮಲ್ತೊನರು ಪಂದು ಬೇರು ಮಲ್ಲ ಅಪ್ಪೆ ಆಯರು. ಐದು ಬೊಕ್ಕ ಸುರೂಕಾದ ಸರಸ್ವತಿಯನ್ನು ದತ್ತು ದೇತೊಂದೇರು. ಬಾಬಾ ಮೆರಡ ಪ್ರವೇಶ ಮಲ್ತದೇರತ್ತೆ. ಈ ಮಮ್ಮರಂತೂ ದತ್ತು ಬಾಲೆ ಆದುಲ್ಲೇರು. ನಿಗಲೆಗೋಸ್ಕರ ಮಾತಾ ಪಿತ ಆದುಲ್ಲೇರು. ಅಣ್ಣ ಎಂಕ್ ಪತಿಲ ಆದೆಲ್ಲರು, ಪಿತಲ ಆದುಲ್ಲೇರು. ಏನಡ ಪ್ರವೇಶ ಮಲ್ತದು ಏನನು ತಮ್ಮ ಪತ್ನಿಯಾದ ಮಲ್ತೊಂದೇರು. ಬೊಕ್ಕ ಬಾಲೆ ಆದಲ ಮಲ್ತೊಂದೇರು. ಬೆರಂತೂ ರಮಣೀಕವೈನ ಪಾತೆರಾದುಂಡು. ಎದುರುಡು ಕೇನುಣಂಚ ಪಾತೆರಾದುಂಡು. ನಿಕ್ಲೆಡ್ಲ ಸಹ ನಂಬರ್ ವಾರಾದು ತೆರಿಯೋನರು. ಒಂಜು ವೇಳೆ ಮಾತೆರ್ಲ ತೆರಿಯೊಂಡೆರಡು ಐದು ಬೊಕ್ಕ ಅಕುಲು ತೆರಿಪೇರೆ ತೆರಿಪವಡಾಪುಂಡು. ತೆರಿಪೋಜೇರು ಪಂಡು ಇತ್ತಂಡ ಅಕುಲು ಎಂಚಿನಲ ತೆರಿಯೊಂದಿಜೇರು ಪಂದರ್ಥ. ಜಡ ಬೀಜಡ್ದು ವೃಕ್ಷ ಎಂಚ ಬರ್ಪುಂಡು ಪನ್ಪುನೇನು ಎರಾಂಡಲ ತಕ್ಷಣ ತೆರಿಪವಲಿ. ಆಂಡ ಈ ಬೇಹದ್ದದ ವೃಕ್ಷದ ಜ್ಞಾನನು ಓಡೆ ಮುಟ್ಟ ಬಾಬಾ ಬತ್ತು ತೆರಿಪೋಜರು ಅಡೆ ಮುಟ್ಟಗಳ ಏರ್ಲ ತೆರಿಯೊಂಡ್ರ ಸಾಧ್ಯಜ್ಜಿ. ಎಂಕುಲು ಬಾಬರ್ದು ರಾಜಯೋಗನು ಕಲ್ತದು ಆಸ್ತಿನ ಪಡೆಯೊಂದುಲ್ಲ ಪಂದು ನಿಕುಲು ಜೋಕ್ಲೆ ಗೊತ್ತುಂಡು. ಐದವರ ಇಂದು ಬುದ್ಧಿ ಡುಪ್ಪೊಡಾಪುಂಡು. ಇಂದು ಡಬಲ್ ಸಂಬಂಧವಾದುಂಡು. ಅವುಲಂತೂ ಕೇವಲ ಒಂಜಿ ಸಂಬಂಧ ಉಪ್ಪುಂಡು. ಪಾರಲೌಕಿಕ ಬಾಬನು ನೆನಪು ಮಲ್ಪುಜಿರು ಅಲ್ಪ ಅವು ಮಾತಲ ಬಂಧನವಾದುಂಡು. ಈ ಸಮಯಡು ಎಂಕುಲು ಈ ಬಂಧನದುಲ್ಲ. ಬಾಬನ ಸಂಬಂಧಡು ಆ ಬಂಧನದ್ದು ಬಿಡುಗಡೆ ಆಯರಗೋಸ್ಕರ ಬೈದ ಪಂದು ನಿಕುಲು ಜೋಕುಲು ತೆರಿವರು. ಇತ್ಯದ ದಿನಕುಲಂತೂ ಏತೊಂಜಿ ಮತಕುಲಾದು ಬಿಡ್ತುಂಡು. ಪರಸ್ಪರ ಲಡೈ ಪೆಟ್ಟು ಮಲ್ತೊಂದುಪ್ಪೇರು. ನೀರಿಗಾದು ಭೂಮಿಗಾದು ಲಡೈ ಮಲ್ತೊಂದುಪ್ಪೇರು. ಇಂದು ಎಂಕಲ್ನ ಹದ್ದುಡುಂಡು, ಇಂದು ಎಂಕಲ್ನ ಹದ್ದುಡಿಜ್ಜಿ ಪಂದು ಲಡೈ ಮಲ್ಪೇರು. ಇತ್ತೆ ಸಂಪೂರ್ಣವಾದ ಹದ್ದುಡು ಬತ್ತು ಬಿಡ್ತೇರು. ಭಾರತವಾಸಿಲು ಸತ್ಯಯುಗೊಟ್ಟು ಬೇಹದ್ದದ ಮಾಲಿಕಾದುಲ್ಲೇರು ಪನ್ಪುನೇನು ಮರೆತು ಪೋತೇರು. ಏರು ಮಾಲಿಕಾರದುಲ್ಲೇರೋ ಅಕುಲೆ ಐದು ಬೊಕ್ಕ ಮರೆತು ಪೋಪೇರು. ಮರೆಪುನ್ಲ ಸಹ ಅವಶ್ಯವಾದುಂಡು. ಅಪಗನೆ ಕೂಡ ಬಾಬಾ ಬತ್ತದು ತೆರಿಪವೇರು. ಈ ಪಾತೆರನು ಇತ್ತೆ ನಿಕುಲು ತೆರಿಯೊಂದರು. ಲೌಕಿಕೊಡು ಬಂಧನ ಉಂಡು. ಅಂಡ ಮುಲ್ಪ ಮಾತಾಪಿತನೊಟ್ಟಿಗೆ ಸಂಬಂಧ ಉಂಡು. ಎಂಕುಲು ಶ್ರೀಮತದ ಲೆಕ್ಕ ನಡತದ ಅಪಾರ ಸುಖದ ಆಸ್ತಿನ ಪಡೆಯೊಂದುಲ್ಲ ಪಂದು ನಿಕಲೆ ಗೊತ್ತುಂಡು. ಬಾಬಾ ತೆರಿಪೇರು ಯಾನು ನಿಕಲೆಗ್ ಸುಖತ ಆಸ್ತಿನ ಕೊರ್ಪೆ. ಐದು ಬೊಕ್ಕ ಶಾಪನು ಕೊರ್ಪುನಾರು ಏರು.
ಮಾಯಾ ರಾವಣ ಸಾಪನು ದುಃಖ ಉಂಡು ಸಾಪಡು ದುಃಖ ಉಂಡು ಆಸ್ತಿನಂತೂ ಸುಖ ಉಪ್ಪುಂಡು ಮನುಷ್ಯರಿಗೆ ದುಃಖದ ಆಸ್ತಿನಿ ಏರು ಕೊರ್ಪೇರು ಬಂದು ಮನುಷ್ಯರಿಗೆ ಗೊತ್ತಿಜ್ಜಿ ಬಾಬಾ ಸತ್ಯಯುಗನು ಸ್ಥಾಪನೆ ಮಲ್ಪೇರು ಬಂದು ಅವಶ್ಯವಾದ ಸುಖದ ಆಸ್ತಿನೇ ಕೊರ್ಪೇರು ಬಾಬನು ದುಃಖದ ಆಸ್ತಿ ಕೊರ್ಪೋನಾರು ಬಂದು ಪನ್ಪೇರೆ ಶತ್ರುಳೇ ದುಃಖನು ಕೊರ್ಪೇರು ಆಂಡ ಈ ಪಾತೆರನು ಏರ್ಲ ತೆರಿಯೊಂದಿಜಿರು ಓಲ್ಪದ ಪಾತೆರನು ಓಲ್ಪಗು ದೆತ್ತೊಂದು ಪೋತೇರು ಲಂಕೆಯ ಲೂಟಿಯ ಅಂದು ಬಂಗಾರನು ದೆತ್ತೊಂದು ಬರ್ಪೇರು ಬಂದು ಪನ್ಪೇರು ಆಂಡ ಬಂಗಾರನು ಒವ್ವೇ ಶ್ರೀಲಂಕೊಡು ದೀತಿಜೇರು ಬಂಗಾರ್ಲ ಗಣೀರ್ದೆ ತಿಕ್ಕೊಂಡು ಕೆಲವೊಂಜೆಡೆ ಸುದೆರ್ದಲ ತಿಕ್ಕೊಂಡು ಜೋಕುಲು ತೆರೆಯೊಂದೇರು ಇಂದು ಅನಾದಿ ವಿಶ್ವ ನಾಟಕವಾದುಂಡು ಇಂದು ನಿಕುಲು ಜೋಕುಲ್ನ ಬುದ್ಧಿಡು ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ಕುಳ್ದುಂಡು ಏರು ತಾನುಲ ತೆರೆಯೊಂದಿಜೆರು ಬೇತಕ್ಲಿಗ್ಲ ತೆರಿಪೋಜೆರು ನಿತ್ತಂಡಾಕುಲು ವಾ ಪದವಿನು ಪಡೆಯುಲಿ ಅಂಚಿನಕುಲು ವಿದ್ಯಾವಂತರ್ನ ಎದುರುಡು ತರೆಬಗ್ಗವೇರು ರಾಜರಾಣಿ ఒక ಪ್ರಜೆಕ್ಲೇಡು ಅಂತರ ಅಂತೂ ಪುಣತ್ತೆ ಎಂಚ ಮಮ್ಮ ಬಾಬಾ ಪೋದು ಎಡ್ಡೆ ಪದವಿನ ಪಡೆಪೆರೋ ಅಂಚನೆ ನಿಕುಲ್ಲ ಸಹ ಪುರುಷಾರ್ಥ ಮಲ್ತದು ಈತು ಎಡ್ಡೆ ಓದುದು ಮಮ್ಮ ಬಾಬನ ಸಿಂಹಾಸನದ ಕುಲ್ಲೆ ಮಸ್ತ್ ಪ್ರಲೋಭನೆ ಕೊರಡಾಪುಂಡು ದಯಪಂಡ ಇಂದು ರಾಜಯೋಗವಾದುಂಡು ನಿಕುಲು ರಾಜಯೋಗರ್ದು ರಾಜ್ಯ ಭಾಗ್ಯನಾಂಡಲ ಪ್ರಾಪ್ತಿ ಮಲ್ತೊಲ್ಲೆ ಕಡಿಮೆ ಇರ್ದಲ ಕಡಿಮೆ ಪುರುಷಾರ್ಥರ್ದು ಪ್ರಜೆಕ್ಲಂತು ಆಪರ್ ಏ ಫಲ ಫಾಲೋಫಾದರ್ ಪಂದು ಪನ್ನೊಡಾಪುಂಡು ನಿಕುಲು ಜೋಕ್ಲಾದುಲ್ಲರತ್ತೆ ಆರು ಅಪ್ಪ ಐದು ಬೊಕ್ಕ ಮುಕುಲು ಅಪ್ಪ ಬೊಕ್ಕ ಮುಲ್ಪ ಅಪ್ಪೆಲ ಉಳ್ಳೇರು ನಂಬರ್ 1 ಅನುಸರಣೆ ಮಲ್ತೊಂದುಲ್ಲೇರು ನಿಕುಲು ಸಹೋದರ ಸಹೋದರಿಯಾದುಲ್ಲರು ಅಪ್ಪ ಅಂತೂ ಒರಿಯೇ ಉಪ್ಪೋಡು ಮಾತೆರ್ಲ ಓ ಪರಂಪಿತ ಪರಮಾತ್ಮನೇ ಪಂದು ಪನ್ಪೇರು ಬಂದಿತ್ತನ್ನ ಮಾತೆರ್ಲ ಸಹೋದರ ಸಹೋದರಿಯರು ಆಯರು ಒವ್ವೇ ಹೆಚ್ಚಿನ ಸಂಬಂಧ ಇಜ್ಜಿ ಸಹೋದರ ಸಹೋದರಿಯರ ಅತೆ ಆ ಮನುಷ್ಯರ್ನ ಅಪ್ಪ ತಾತ ಸಹೋದರ ಸಹೋದರಿಯರಂತೂ ಮಸ್ತ್ ಜನಲ್ಲೇರು ಆಂಡ ಮುಲ್ಪ ಅಪ್ಪಲ ಒರಿಯಾದುಲ್ಲೇರು ಒರಿಯೇ ತಾತ ಉಲ್ಲೇರು ಪ್ರಜಾಪಿತ ಬ್ರಹ್ಮನ ಮೂಲಕ ರಚನೆ ಮಲ್ಪೇರು ನಿಕುಲು ಸಹೋದರ ಸಹೋದರಿಯರೇ ನಂಬರ್ 1 ಪುರುಷಾರ್ಥದ ಅನುಸಾರವಾದ ಪದವಿನ ಪಡೆಪರು 5 ಬೊಕ್ಕ ಪೋದು ತಮ್ಮ ತಮ್ಮ ಸ್ಥಾನಡುಂತುವರು ನೆಲೆಯಂತುಂಡತೆ ಅಲ್ಪೊರ್ದು ಕೂಡ ನಂಬರ್ 1 ಬರ್ಪರು ಮುಲ್ಪ ಜೀವನ ಬಂಧನವಾದುಂಡು ಆತ್ಮಲು ಅಲ್ಪೊರ್ದು ಸುರುಕು ಸುಕೊಟ್ಟು ಬರ್ಪಿರು ಆಯ್ನ ಹಿಡ್ದವರ ಸುರುಕು ಜೀವನ್ ಮುಕ್ತಿ ಇಪ್ಪುಂಡು ಸುರುಕು ಸ್ವರ್ಗೋಡು ಭಾರತವಾಸಿನ ಜೀವನ್ ಮುಕ್ತಿ ಇಪ್ಪುಂಡು ಏತಿ ಎಡ್ಡೆಡ್ಡೆ ಪಾತಿರನು ಬಾಬಾ ತಿರಿಪವೇರು ಎಣ್ಣಾರಂತೂರಿ ಸರ್ವೋತ್ತಮ ಶಿಕ್ಷಕರ್ನ ವಿನಃ ಬೇತೇರ್ಲ ಇಜ್ಜಿ ಕಣ್ಣೀರು ಪನ್ಪೇರು ಎನ್ನಕುಲು ಒರಿ ಶಿವಬಾಬನ ವಿನಃ ಬೇತೇರ್ಲ ಇಜ್ಜಿ ಕಣ್ಣೀರಿಂದೆಟ್ಟು ಪೂರ್ಣ ಗಮನ ಕೊರಡು ಈ ಸರ್ಕಾರದ ಕುಲಾದುಲ್ಲ ಪಂಡ ಈ ಸರ್ಕಾರದ ಕುಲಾದುಲ್ಲ ಐದವರ ಈಶ್ವರ್ಯ ಸೇವೆಡು ಉಪಯೋಗ ಮಲ್ಪೋಡು ಕೂಡ ಅಸುರಿ ಸೇವೆಯನ್ನು ಎಂಚ ಮಲ್ಪೆರೆ ಸಾಧ್ಯ ಪ್ರತಿಯೊರಿಯನ್ನಲ ಕರ್ಮ ಬಂಧನದ ಅನುಸಾರವಾದ ಸಲಹೆ ಕೊರಡಾಪುನು ಮೊಕಲು ಬರ್ರೆ ಸಾಧ್ಯನೋ ಅತ್ತು ಇಜ್ಜೋ ಪಂಡು ತೂವಡಾಪುನು ಎಡ್ಡೆ ತೀಕ್ಷ್ಣ ಬುದ್ಧಿ ತಂಡ ಕೂಡ ಕೇವಲ ಈಶ್ವರ್ಯ ಸೇವೆದೊಟ್ಟಿಗೆ ಆದು ಬಿಡ್ಪುನು ನಿಕುಲು ಜೋಕ್ಲು ನಾವು ಈಶ್ವರ್ಯ ಸೇವೆಯಾದಂಡು ನಿರ್ವಿಕಾರಿಯಾದ ಮಲ್ಪುನಂಚಿನ ಸೇವೆಯಾದಂಡು ಎಂಕುಲು ಸೇನೆಯಾದುಲ್ಲ ಗಾಡ್ ಎಂಕ್ಲಿಗೆ ಮಾಯದೊಟ್ಟಿಗೆ ಲಡೈ ಮಲ್ಪನೆಟ್ಟು ಕಲ್ಪವರು ರಾವಣೆ ಮಾತಾಡ್ದಿಲ್ಲ ಪರತು ಶತ್ರುವಾದುಲ್ಲ ಇಂದಿನ ನಿಕುಲು ಜೋಕ್ಲಾತಿ ತೆರೆಯೊಂದರು ನಿಕುಲು ರಾವಣನ ಮಿತ್ತು ವಿಜಯಿಯಾದ ವಜ್ರ ಸಮಾನ ಪರ್ ಜೋಕ್ಲಿಗೆ ಆ ಧೈರ್ಯ ನಶೆಪ್ಪಡಾಪುಂಡು ಮನುಷ್ಯರಂತೂ ಲಡೈ ಮಲ್ತೊಂದುಪ್ಪೇರು ಒಲ್ಪ ತೂಂಡಲ ಅಲ್ಪ ಲಡೈಯ ಲಡೈ ಉಪ್ಪುಂಡು ಎಂಕ್ಲಿಗೆ ಯಾರನೊಟ್ಟಿಗೆಲ ಲಡೈ ಇಜ್ಜಿ ಬಾಬಾ ಪನ್ಪೇರು ಏನನ್ನು ನೆನಪು ಮಲ್ಪ ನೆಡ್ದವರ ವಿಕರ್ಮ ವಿನಾಶ ಆಪುಂಡು ಮಾಯದ ಲಡೈ ಆಪುಜಿ 5 ಬೊಕ್ಕ ಆಸ್ತಿನ ನೆನಪು ಮಲ್ಪಲೆ ಇದನ್ನು ಎರೆಗಾಂಡಲ ತೆರಿಪೋಡತ್ತೆ ಬಾಬನ ಪರಿಚಯನು ಕೊರ್ದು ಆರ್ನೊಟ್ಟಿಗೆ ಬುದ್ಧಿಯೋಗನು ಜೋಡಿಸೋಡು ಬೇರೆ ಎಂಕಲ್ನ ಮಾತಾಪಿತ ಆದುಲ್ಲೇರು ಶಿವ ಬಾಬಾ ಆದುಲ್ಲೇರು ತಂಡ ನಿಕಲ್ನ ಅಪ್ಪಯ್ಯರು ಪನ್ಪುನೇನು ತೆರಿಪಲೆ ಇದು ಏತೊಂಜಿ ಗುಹ್ಯವಾಯಿನ ಪಾತೆರಾದುಂಡು ನಿಕುಲು ಕೇನ್ವರು ಆತ್ಮದ ಅಪ್ಪಯ್ಯರು ಐಕ್ ಪರಮಾತ್ಮ ಬಂದು ಬರೆದು ಬಿಡ್ಪೇರು ಎಡ್ಡೆ ವಿಷಯ ಅಂಚಂದು ಅಪ್ಪಯ್ಯರು ಮಾತೆನ ವಿನಃ ಜೋಕ್ಲಿನ ಎಂಚ ರಚನೆ ಮಲ್ಪೇರು 5 ಬೊಕ್ಕ ಜಗದಂಬೆನ ಕಡೆಗೆ ಪಿದರ್ದು ಪೋಪೇರು ಎಡ್ಡೆ ವಿಷಯ ಅಂಚ ಅಂದು ಜಗದಂಬೆನ ಎಂಚ ರಚನೆ ಮಲ್ಪೇರು ಇಂದು ಸಹ ಏರೆಗಳ ತೆರೆದಿಚ್ಚಿ ನಿಕುಲು ತೆರೆಯೊಂದರು ಬ್ರಹ್ಮನ ಮಗಳ ಸರಸ್ವತಿ ಆದುಲ್ಲಲು 6 ಮುಖವಂಶಾಲಿ ಆದುಲ್ಲೇರು ರಚಯಿತ ಅಂತೂ ಬಾಬನೇ ಆದುಲ್ಲೇರು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ
ಎಂಕಂತೋರಿ ಸರ್ವೋತ್ತಮ ಶಿಕ್ಷಕನ ವಿನಃ ಬೇತೇರ್ಲ ಇಜ್ಜಿ ಈ ನಿಶ್ಚಯದ ಮಾತಾಪಿತನ ಸಮಾನ ವಿದ್ಯೆಯನ್ನು ಓದೋಡು ಪುರುಷಾರ್ಥೋಡು ಸಂಪೂರ್ಣವಾದ ಅನುಸರಿಸೋಡು ದೇಹದ ಬಂಧನನು ಬುದ್ಧಿಡ್ದು ಎತ್ತುಪಾಡ್ದು ದೈವಿ ಮತತಲಕ ನಡೆತದು ಸದಾ ಹರ್ಷಿತಾದು ಪೋಡಾಪುಂಡು ಈಶ್ವರಿಯ ಸೇವೆ ಮಾಡ್ಪೋಡಾಪುಂಡು ವರದಾನ ದೂರ ಪೋಪ್ನ ಬದಲು ಸ್ವಯಂ ಅಡ್ಜಸ್ಟ್ ಆಪುನಂಚಿನ ಸಹನಶೀಲತೆದ ಅವತಾರ ಭಾವ ಕೆಲವು ಜೋಕ್ಲೆಡ ಸಹನ ಶಕ್ತಿದ ಕೊರತೆ ಉಪ್ಪುಂಡು ಆಯ್ನಿರ್ದವರ ಇಂಚಿರನೇ ಎಲ್ಲಿಯ ಪಾತ್ರೆ ಬತ್ತಂಡಲ್ಲ ಸಹ ಮೋನೆ ಲಕ್ಷಣ ಮಸ್ತ್ ಬೇಗ ಬದಲಾವಣೆ ಅದು ಬಿಡ್ಕೊಂಡು ಐದು ಒಕ್ಕ ಗಾಬರಿ ಅದು ಹೆಜ್ಜಿ ಸ್ಥಾನ ಬದಲಾವಣೆ ಮಲ್ಪೇರು ಯೋಚನೆ ಮಲ್ಪೇರು ಹೆಜ್ಜಿ ಒವ್ವಾಂಡಲ ತೊಂದರೆ ಅಂಡು ಐನೇ ಬದಲಾವಣೆ ಮಲ್ತು ಬಿಡ್ಪೇರು ಅಂಡ ನಿಕ್ಲು ಬದಲಾಪುಜೇರು ಅಂಡ ಬೇತಾಕ್ಲೇನು ದೂರ ಮಲ್ಪೇರು ಆಯ್ನಿರ್ದವರ ಸ್ಥಾನ ಹತ್ತನ್ನ ಬೇತಾಕ್ಲೇನು ಬದಲಾವಣೆ ಮಲ್ಪನ ಬದಲು ಸ್ವಯಂನ ಬದಲಾವಣೆ ಮಲ್ತೊಲ್ಲಿ ಸಹನಶೀಲತೆದ ಅವತಾರ ಅಲೆ ಮಾತೆನಲ ಜೊತೆ ಸ್ವಯಂ ಅಡ್ಜಸ್ಟ್ ಮಲ್ತೊನ್ನೇನು ಕಲ್ಪುಲೆ ಸ್ಲೋಗನ್ ಪಾರಮಾರ್ಥದ ಆಧಾರದ್ದು ವ್ಯವಹಾರವನ್ನು ಸಿದ್ಧ ಮಲ್ಪುನು ಇಂದು ಯೋಗಿನ ಲಕ್ಷಣವಾದುಂಡು ಅಚ್ಚ ಓಂ ಶಾಂತಿ.